ಒಂಜಿ ನಿಮಿಷ ಅಣ್ಣ. ಸೌನಾಲಿಗೆ ದಾಲ ಮಲ್ತಿ ಜಿನ್ನಿ ಕುಟಲ್ಲಿ ಯಾಪೋಪೆ. ಸರಿ. ಬನ್ನಿ. ಎಂಕ್ಲ ರೋಡ್ ದಾಲ. ಒಂಜಿ ನಿಮಿಷ, ಒಂಜಿ ನಿಮಿಷ ಅಣ್ಣ, ಒಂಜಿ ನಿಮಿಷ. ಅಲ್ಲಿ ಓಲಾತ್. ಅಕಲ ಅಕಲ ಅಂದೆ ಕಾದಿ. ಈ ರೋಡ್ ಒಂಜಿಲಾತೆ. ಒಂಜಿ ನಿಮಿಷ ಉಂತಲೆ ಅಣ್ಣ. ಯಾನ ಇಲ್ಲೇ ಅಣ್ಣ. ಒಂಜಿ ನಿಮಿಷ ಉಂತಲೆ. ಒಂಜಿ ನಿಮಿಷ. ರೋಡ್ ಆನ್ ಲೆಕ್ಕ ಮಂತಂದು ಬಂಡರ. ಅಂದು ಏಪಲ ಇಜ್ಜಿ. ಇತ್ತೆ ಮುಲ್ಪ ಇತ್ತೆ 5 ಲಕ್ಷ ಕೊರ್ಪಾಂಡ್. ಐತ ವಿರುದ್ಧ ಅಲ್ಪ ಅರ್ಪಣೆ. ಐತಿ ಇತಿ ಬತ್ತು ಬಂದ್ರೆ. ಪಂಚಾಯತಿ ಓಪನ್ ಎಂಚಿನ ಎಂಕ್ಲ ಮಾತೆಲ್ಲ ಬಾರ್ದೆ ಮಾಡ್ತಾನೆ. ಎಂಕ್ಲ ಈತ ಮುಟ್ಟ ಪಂಚಾಯತ್ ರೋಡ್ ನೀರು ಬರ್ತದೆ ನಮ್ಮದು. ಮಾತೆಲ್ಲ ಮಂತ್ರಿ ಪಂಚಾಯತ್ ರೋಡ್ ಅಣ್ಣ ಕೈದು ಬಾಟ್ರ ಮರಳುಂಡ ಪಂಚಾಯತ್ ಬಿಜೆಪಿ ಊರಲ್ಲಿ ಬಿಜೆಪಿ 500 ಸಹ 10 ವರ್ಷ ಅಂದ್ರೆ ಮೂರು ಒಂಜಿ ಬೇಲ ಆತಂಡ ನರಮನಿ ಕೈ ಕೈದು ಬಾರ್ದು ಮಾಡ್ದು ನಾವು. ಏರಿಯಾ. ಎಂಗಲ ರಾಜಕೀಯ ಮಾತನಾಡ್ತಿ. ఉందే తమ్ములు. ನಿಮಗೆ ಈ ತೋರ್ಸೋದು ಇತ್ತಾರತಿ. ಈ ರೋಡ್ ಈ ತಾಯಿನ ಎಂಕುಲೇ ಮಾಡ್ತಾರೆ. ನಿಗಲೇ ಎಂಕುಲೇ ಮಾಡ್ತಾರೆ. 5 ಲಕ್ಷ ರೂಪಾಯಿ ಇಡೇ ದೀಪ ಈರ್ನ ಅವಳು ಬಂಡಾರ ತಾಡೆ 5 ಲಕ್ಷ ರೂಪಾಯಿ ದೀಪ. ಒಂಜಿ ನಿಮಿಷ. ಈರ್ ಓಲ್ ಬಂಡಾರ. ಅಡೆ 5 ಲಕ್ಷ ರೂಪಾಯಿ ದೀಪ. ಪ್ರಶಾಂತ್ ಅಣ್ಣ, 10 ಲಕ್ಷ ರೂಪಾಯಿ ನೀರು ಮಂತ್ಲಿ ಅಂಚಿಂದ ನಾಯ್ದ ಬಲ್ಲಿಲ್ಲ ತೊಂಬತ್ತರ ಮಾತ್ರ ಜಾಗೃತಿ ಎಂಜಿನ ಏನಿದೆ ಹಾಕ್ಲಿ ಕೊಡ್ತಾ ಇಲ್ಲ ನಕ್ಲಿ ಹಾಕ್ಲಿ ಇನಿ ದಾದ ಮಂತೀರಿ. ಅಂದ್ ಎಂಕಲ ಅವು ಈರ್ನ ಬರ್ಸ ಮುಗಿಬೆಟ್ಟಿಗೆ ಮಂತ್ ಕೊಡ್ತಾರೆ. ಅವು ಎಮ್ ಎಲ್ ಎ ಗ್ರಾಂಟೆಡ್ 5 ಲಕ್ಷ ರೂಪಾಯಿ ಇದು ಕೊರಪೆ ಅವು ಮಲ್ತ್ ಕೊರ್ಪು. ಬೊಕ ಅಂಚ ಬಂಡದಣ್ಣ, ನಿಖಲ್ ಒರಿ ಬನ್ನಾಗ ನಿಖಲ್ ಇತ್ತೆದಾಯ ಬತ್ತಿನ ಕೇನ್ ನಂಚಿನ ಪ್ರಶ್ನೆ. ಒರಿ ಎಮ್ ಎಲ್ ಎಡೆ ನಿಖಲ್ ಕೇಂದ್ರ ಬೆಲ್ ನಿಖಲ್ ಏರ್ಲ ಅದು ಅವು ತ ನಿಖಲ್ ಐನ ಒತ್ತೊಂಡಾರ ಎಂಕ ದಾಲ ತೊಂದರೆ. ಜಯನಲ್ಪದ ದೇವರಿಗೆ ಪಾಡ್ದುಟ್ಟ ಊರ್ದಾಕ್ಲ ಇಂಚ ಇಂಚ ಅವ್ರು ಎಮ್ ಎಲ್ ಎ ಬಂದಾಗ ಕೇಂದ್ರ ಮೇಲೆ ದೇವರಿಗೆ ಪಾಡ್ದುಟ್ಟ ದೇವರ ನಿಮಿತ್ತ ನಮ್ಮ ಸಮಸ್ಯೆನೂ ಅಲ್ಲ.